bondas ಇಷ್ಟ ಇರ್ಲಕ್ಕೇಂಡಿರಿ ಇರಂಗ್ ನೀನು ರೆಸಿಪಿ ಇದಾದ ಪಂಡ ಸ್ಕ್ವಿಡ್ ಬಟರ್ ಗಾರ್ಲಿಕ್ ಬೊಂಡಸ್ ಬಟರ್ ಗಾರ್ಲಿಕ್ ಎಂಕಲ್ನ ಫೇವರೇಟ್ ಅಂಡ ಈ ಸರ್ತಿ ಒಂಚೂರು ರೆಸಿಪಿ ಇಡ್ಲ ಚೇಂಜಸ್ ಉಂಡು ಬಕ್ಕ ಗ್ಯಾಸ್ ದ ಪ್ರಾಬ್ಲಮ್ ಆಯ್ನಸ್ರದ್ ಎಂಕಲ್ ಇಂಡಕ್ಷನ್ ಕುಕ್ ವೇರ್ಡ್ ಎಂಚ ಕುಕ್ ಮಲ್ಪೊಲಿ ಅನ್ನೊಂದು ಒಂಜಿ ತೋಜ ಉಂದುಲ್ಲ ಎಂಕಲೆ ಸಪೋರ್ಟ್ ಮಾಡಿದಿನಕಲ್ಲಿ ಮಾತಿರಲ್ಲ ಅಯ್ಯ ನೀರು ಉಳಿದಾರು ಅವು ಸೆತ್ತು ಮಗ ಬೊಕ್ಕ ಈರು ಪಾಡುವದೆ ಈರೆ ಪಾಡ್ಲೇವೆ ನೀರುಳ್ಳಿ ಚೂಲಿ ಕೆಲವು ವಿಡಿಯೋಗು ಎಕ್ಸ್ಪೆಕ್ಟೇಷನ್ ಇದುಪ್ಪ ಇಂಚ ಒಂಜಿ ಸಪೋರ್ಟ್ ಬರು ಮುಲ್ಪ ಜನ ಒಲ್ಲೇರು ಎಂಕಲ್ ನಗಲು ಒಲ್ಲೇರು ಎಂಕಲ್ಲ ಸಪೋರ್ಟ್ ಬರ್ಪುಂಡು ಪಂದು ಅಂಡ ಅಲ್ಪ ಸಪೋರ್ಟ್ ಬರೋದಿನ ಅದಕ್ಕೆ ಒಂಚೂರು ಬೇಜಾರು ಪ್ರಥಮ ಮೀನ್ ಪನ್ಪಿನಾರು ಆರು ಎಂಕಲಿಗೆ ಬೋಡುಪುನ ಡ್ರೋನ್ ಶಾಟ್ಸ್ ಅರ್ನ ಬ್ಯಾಲೆ ಆಕ್ಚುಲಿ ಅವೇನು ಅಂಚ ಕೊರ್ಪು ಜೇರಿ ಇರಲ್ಲ ಆಗಲ್ನ ಫುಟೇಜಿನ ಆಂಡಲ ಎಂಕಲಿಗೆ ಕೊರಿಯರ್ ಎಂಕಲ್ ಲಾಗ್ ಪಾಡ್ಲೆ ಮಲ್ಲೆಜ್ಜಿಂದು ರೀಲ್ ಶೂಟ್ ಏನಲ್ಲ ನಿಗಲ್ ಗಾಡಿಗೆ ತೊನ್ನಗ ಆಯ್ತಾ ಡೆಲಿವರಿ ಆಪಿನ ವಿಡಿಯೋಸ್ ಒಂಜಿ ಎಫೆಕ್ಟಿವ್ ರೀತಿಡ್ ಬರ್ತ್ಡೇದ ಜೋಕ್ ಪೂರ ಕ್ರೇಜಿ ಎಡಿಟ್ ಮಾಡ್ಪೇರು ನಿಗಲೆಗ್ಲ ಪೂರ ಬೋರ್ಡ್ ಅಂಡ ಕಾಂಟ್ಯಾಕ್ಟ್ ಮಲ್ಪ್ಲಿ ಸ್ಕೂಲ್ ಹೋದಾಗ ಒಂದು ಜನ ಸಿಕ್ಕುದಿತ್ತೇನು ಆ ವಿಡಿಯೋಡು ಎಂಕಲ್ ಕೇಂದಿತ್ತ ಎಂಕಲ ಒಂಜಿ ಪಿಗ್ಗಿ ಬ್ಯಾಂಕ್ ಇತ್ತುಂಡು ಐಟ್ ಏತ್ ಕಾಸ್ ಎಕ್ಸಾಕ್ಟ್ ಇಯರ್ ಪನ್ಪೇರ್ ಅಗಲೆಗ್ ಒಂಜಿ ಯಾತ್ರೆ ಪೋಯಿನಲ್ಪ ನಮೇನಲ್ಲ ಗಿಫ್ಟ್ ಬಸೊಂಬರ್ ಎಕ್ಸಾಕ್ಟ್ ಮಾತ್ರ ಅತ್ತು ನಿಯರೆಸ್ಟ್ ಆಲ್ರೆಡಿ ಒಂಜಿ ಜನ ಪಂತಿನ ಆಲ್ಮೋಸ್ಟ್ ನಿಯರೆಸ್ಟ್ ಉಂಡು ನನ್ನಲ್ಲ ಇಸ ನಿಗಲೆಗ್ಲ ಚಾನ್ಸ್ ಉಂಡು ಇತ ಅವೇ ವಿಡಿಯೋಗೆ ಹೋದು ಅಲ್ಲಿ ಒಲ್ಲು ಮೂಲ್ ಬರ್ಪುಂಡ ಅವೇ ವಿಡಿಯೋ ಹೋದು ಕಮೆಂಟ್ ಪಾಡ್ಲಿ ಏತ್ ಇತ್ತುಂಡು ಐಟ್ ಗೆಸ್ ಮಲ್ಪ್ಲೆ ಲಾಸ್ಟ್ಗೆ ಫೈನ್ ಜಾಬ್ ಮಲ್ಪೇರಂತೆ ಕೂತು ಅರ್ಜೆಂಟ್ ನಮಸ್ತೆ ಮಾತೆಲ್ಗ ಎಂಕುಂದು bondas ಇಷ್ಟ ಇರ್ಲಕ್ಕೇಂಡಿರಿ ಇರಂಗ್ ನಮಸ್ತೆ ಮಾತೆರಿಗ್ಲ ಎಂಕ್ಲಿ ನೀ ಕುಕ್ಕಿಂಗ್ ವಿಡಿಯೋ ಮಲ್ತೊಂದುಲ್ಲ ನೀನು ರೆಸಿಪಿ ಇದಾದ ಪಂಡ ಸ್ಕ್ವಿಡ್ ಬಟರ್ ಗಾರ್ಲಿಕ್ ಬೊಂಡಸ್ ಬಟರ್ ಗಾರ್ಲಿಕ್ ಎಂಕಲ್ನ ಫೇವರೇಟ್ ಆಲ್ರೆಡಿ ನನ್ನ ಅವನೇನ್ ಮಲ್ದೇರೋ ಆಲ್ರೆಡಿ ಕುಡೇನ ಮಲ್ಪುನು ಅಂಚೇನ್ ನೋಡ್ಚಿ ಒಂದ್ ಸರ್ತಿ ಆಲ್ರೆಡಿ ಮಲ್ದ ಇಸ ಕುಡರ ಮಲ್ತೊಂದುಲ್ಲ ನಿಗುಡು ಏನ ಸ್ಕೂಲ್ ಬುದ್ ಬಂದಾಗಿ ನಿಗುಡು ಲೆಸರ ಅಂದೆ ಇಸೆ ಶಿವಿನ್ ಟೆನ್ಷನ್ ಬೇತೆ ಎಂಕಲ್ ರೆಸಿಪಿದ ಪಾತಿರೊಂದಿಲ್ಲ ಶಿವಿನ್ ಸ್ಕೂಲ್ದ ಪಾತಿರೊಂದಿಲ್ಲ ನಿಮಗ ಸ್ಕೂಲ್ ಬುದ್ ಬಲ್ಲೆ ಇಸನೆ ಇಸ್ಸೇನೆ ದೊಡ್ಡ ಮಾರೆ ಈವ್ನಿಂಗ್ ಕಾಲೇಜ್ ಏರ್ನ ಎಸ್ ಎಂಕಲ್ ಕುಡ ಸ್ಕ್ವಿಡ್ ಬಟರ್ ಗಾರ್ಲಿಕ್ ಮಲ್ತೊಂದುಲ್ಲ ಅಂಡ ಈ ಸರ್ತಿ ಒಂಚೂರು ರೆಸಿಪಿ ಇಡ್ಲ ಚೇಂಜಸ್ ಉಂಡು ಬಕ್ಕ ಗ್ಯಾಸ್ ದ ಪ್ರಾಬ್ಲಮ್ ಆಯ್ನಸ್ರದ್ ಎಂಕಲ್ ಇಂಡಕ್ಷನ್ ಕುಕ್ ವೇರ್ಡ್ ಎಂಚ ಕುಕ್ ಮಲ್ಪೊಲಿ ಅನ್ನೊಂದು ಒಂಜಿ ತೋಜ ಉಂದುಲ್ಲ ಏತ ವರ್ಷ ಪಿರೌಡು ಸ್ವಲ್ಪ ರಿಲಯನ್ಸ್ ಟ್ರೆಂಡ್ಸ್ ಏತ 2,000 ಶಾಪಿಂಗ್ ಮಲ್ತಿನ 10,000 ಅಂಚ 12,000 ಶಾಪಿಂಗ್ ಮಲ್ತಿನ ದಾನೆ ಫ್ರೀ ಸಿಕ್ಕದಿನ ಅದಾಗ ಬಿಲ್ ಐತೆ 2,000 ಕಡಿಮೆ ಆದಿತ್ತು ಕೂಡ ಒಂದು ಸಿಕ್ಕೋಡತ್ತ ಬಂದು ಕೂಡ ಐಕೋಸ್ಕರ ಕೇತನಿ ಅಂದ್ರೆ ಯೂಸ್ ಐತೆ ಅವನೊಂದು ಒಂಜಿ 2-3 ವರ್ಷ 10 ವರ್ಷ ಬುಡ್ದು ಯೂಸ್ ಅವನೊಂದು ಒಂದೆರಡು ಚೂರು ನೀರು ಬೆಚ್ಚ ಮಲ್ಪೇರೆ ಐಕ್ ಪೂರ ಯೂಸ್ ಮಾಡ್ತಂದಿತ್ತ ಬಕ ದಿವೇರೆಗ್ ರಗಳೆ ಅವು ಪಕ್ಕಡೆ ಆತ ಚೂರಿಗೆ ಯೂಸ್ ಬರ್ಚಿಂದು ಸೈಡ್ ದಿತ್ತ ಇತ್ತ ಗ್ಯಾಸ್ ಪ್ರಾಬ್ಲಮ್ ಆಗಿರ್ಬೋದು ಒಂದಿಸ ಎಡ್ಡೆ ಯೂಸ್ ಅವನುಂಡು ಸೊ ಇನ್ನಿತ ರೆಸಿಪಿ ಲೈಕ್ ಐಟಮ್ ಅಂತಂದಿಲ್ಲ ಗ್ಯಾಸ್ಗೆ ಬಾಯ್ ಗುಡ್ ಬೈ ಬರತ್ತು ಗ್ಯಾಸ್ ಉಂಡು ಆಂಡಲ ನನ್ನ ಖಾಲಿ ಅಂಡ ಪೊಡಿಗೆ ಹಾಪು ನಾನು ಒಂದೊಂಚೂರು ಎಂಚ ಮಲ್ಪೊಲಿ ಅನ್ನೊಂದು ಒಂದು ಸ್ಪೆಷಲ್ ಉಪ್ಪುಂಡತ ಬಂದ ಇದ ಮುಟ್ಟ ಒಂದೇಟು ಪೂರ ಮಾಡ್ತದೆ ನೀ ಒಂದೇಟು ಅಂಡ ರೆಸಿಪಿ ಒಂಚೂರು ಸ್ಪೆಷಲ್ ಉಂಡತ ಈ ಸತಿದ ಏನಪ್ಪ ನಾವು ಎಸ್ ಲಾಸ್ಟ್ ಟೈಮ್ ಮಲ್ದಿನ ಬಟರ್ ಗಾರ್ಲಿಕ್ ನೆಕ್ಲ ಡಿಫ್ರೆನ್ಸ್ ದಾದ ಪಂಡ ಲಾಸ್ಟ್ ಟೈಮ್ ಕಾರ್ನ್ ಫ್ಲೋರ್ ಯೂಸ್ ಮಲ್ತದು ಒಂಜಿ ಕೋಟಿಂಗ್ ಟೈಪ್ ಮಲ್ತಿತ್ತ ಪಂಡ ಫ್ರೈ ಮಲ್ತದು ಕ್ರಿಸ್ಪಿ ಆದಿಪ್ಪುನ ಇಷ್ಟ ಇಪ್ಪುನಗಲಿಗೆ ಅವು ಇಷ್ಟ ಆಪುಂಡು ಈ ಸರ್ತಿ ಡೈರೆಕ್ಟ್ ನೇನು ಕುಕ್ ಮಲ್ತೊಂದುಲ್ಲ ಫಸ್ಟ್ ವಿತ್ ಬಟರ್ ಕುಕ್ ಮಲ್ತದು ಸೈಡ್ ದಿದ್ದು ಬಕ್ಕ ರೆಸಿಪಿ ಮಲ್ತೊಂದುಲ್ಲ ತೂಕ ನಿಕ್ಕಿಗೂ ಇಷ್ಟ ಎಂಕ್ ಆ್ಯಕ್ಚುಲಿ ಅವು ಇಷ್ಟ ಕ್ರಿಸ್ಪಿ ಉಪ್ಪು ನಾವೇ ಒಂಚೂರು ನಾನು ಅಂಚಿಂದ ಐಟಮ್ ಜಾಸ್ತಿ ಇಷ್ಟ ಮಾಡ್ಕೊನು ಬಟ್ ಒಂದೇನು ಇಷ್ಟ ಮಾಡ್ಕೊನಾಗಲ್ಲ ಮಸ್ತ್ ಜನ ಅಲ್ಲಿ ಅಂಚ ಬಂದು ಒಂದು ಮಲ್ತಿ ಬಕ್ಕ ಚತ್ತಿ ನಂದೆ ಕುಲ್ಲು ನಾ ಎತ್ತು ತಿಂದು ಕಾಲೆ ಅಂತ ಆಪುಂಡು ಪನ್ನಿ ಒಂದೇದು ಅವು ಎಂಕ್ ಇಷ್ಟ ಸೊ ಕೆಲವು ಒಂದು ಇಷ್ಟ ಒಪ್ಪುಂಡು ಅಂಚ ಸೀತ ಶುರು ಆಂಡು
ರೆಸಿಪಿ ಶುರು ಮಲ್ಪಗ ಒಂದೆಟ್ಟು ಜಾಸ್ತಿ ಪೊರ್ತು ಕಾಪುಲಕ್ಕ ಇಜ್ಜಿ ಕರೆಂಟ್ ದಾಪುಂಡು ಬಾಜನ ಅಂಚ ಒಂಚೂರು ಬೇಗನೆ ಮಲ್ಪೊಡು ಬಕ್ಕ ಈ ಬೇಗನೆ ಮಲ್ಪೊಡಿಂದ ಒಂದು ಗೆಪ್ಪರೆ ಗಾತ್ ಕೊಟ್ಟು ಮಾಡ್ತಾರೆ ಕರೆಂಟ್ ಆಂಡವ್ ಕೂಡ ಅಣ್ಣ ಪಾಡ್ನಾ ಕಟ್ ಕಟ್ ಮಾಡ್ಬೇಕು ಕರು ಏನ ಫುಲ್ ಪಾಡ್ದು ಮಲ್ಪನೆ ಫುಲ್ಲೇ ಮಾಡ್ಬೇಕು ಅವರ ಅಲ್ಲ ಬುದ್ಧಿ ಪಾಡ್ಲಿ ಎಸ್ ಬಟರ್ ಮೆಲ್ಟ್ ಆಪಿನ ತೂವೆರೆಗೆ ಒಂಥರ ಖುಷಿ ಆವೊಂದುಂಡು ಈ ಪನ್ಪಿನ ಕೂಡ ಖುಷಿ ಆವೊಂದುಂಡು ಅವಿಲ್ ಕೂಡ ಪಸರುಡತ ಇಡೆ ಗಾಯ್ಕೆ ಒಂಜಿ ಬಾರಿ ಬಂಗೋಡು ಸ್ಟ್ಯಾಂಡ್ ಪುರ ತೀದ್ ಎಂಕಲ್ ಯೂಟ್ಯೂಬ್ ಜಾಸ್ತಿ ಇನ್ವೆಸ್ಟ್ ಪುರದ ಅಲ್ಲ ಮಲ್ತುಜ ಪಂಡ ಇನ್ಕಮ್ ಇದ್ದ ಮುಟ್ಟ ಬೈಜಿ ಮಸ್ತ್ ಜನ ಎನ್ನು ಬೇರೆ ಎಂಕಲಿಗೆ ಯೂಟ್ಯೂಬರ್ನಾಗಲು ಕಾಸು ಮಾಡ್ತೀರಿ ಕಾಸು ಹತ್ತು ಮಾಡಿದೀನಿ ಎಂಕಲ್ ಜನಕ್ಕಲ್ನ ಪ್ರೀತಿ ಒಂಜಿ ಏನ ಮಲ್ ಹೊರಡಾಂಡ ಜನಕ್ಕಲ್ನ ಪ್ರೀತಿ ಸಂಪಾದನೆ ಮಾಡ್ತೆ ಅದೇ ಪಂಡ ಪೋಯಿನಲ್ಪ ಪುರ ರೆಕಾಗ್ನೈಸ್ ಮಾಡ್ತೊಂದುಲ್ಲೇರು ಒಂಜಿ ಲೆತ್ತು ಪಾತೇರು ನಿಗಲ ವಿಡಿಯೋ ತೂಪ ಬಂತೇರು ಖುಷಿ ಆಪುಂಡು ಅದ ಪನ್ನ ಜನ ನಿಕ್ಕೇನ ಖುಷಿ ಆಪುಂಡು ದುಂಬು ಕಾಲಿ ನಿಕ್ಕಿನ್ ರೆಕಗ್ನೈಸ್ ಮಾಡ್ದು ಶಿವನನ್ ರೆಕಗ್ನೈಸ್ ಮಾಡ್ತೊಂದಿತ್ತೇರಿ ಆನ್ ಕಾಲಿ ವಿಡಿಯೋದ ಪಿರೋಡು ಇತ್ತೆ ಜಾಸ್ತಿ ಪಾತಿರುತ್ತು ಜಂಚ ನಿಕ್ಕಿನೊಟ್ಟು ಪುರ ಬತ್ ಸೆಲ್ಫಿಗೆ ಎತ್ತೊಂದಿತ್ತೇರಿ ಸೇ ಎನ್ನೊಟ್ಲಿಗೆ ಎಪ್ಪೇರು ಅಂಚ ಖುಷಿ ಆಪುಂಡು ಮಸ್ತ್ ಪೋಯ್ನಲ್ ಪುರ ಒಂಜಿ ಕೇನ್ನದಾಗ ಐಟ್ ಇನ್ಕಮ್ ದಾಲ ಸಿಕ್ಕದು ಜಿಡಲ್ಲ ಒಂಜಿ 6 ಜನ ಒಂಜಿ ಎಡ್ಡೆ ಆಪುಂಡು ನಿಗಲ್ ಮಲ್ದಿನ ವಿಡಿಯೋ ಖುಷಿ ಆಪುಂಡು ಎಂಕಲ್ ಎಲ್ಲರೂ ಫ್ಯಾಮಿಲಿ ಕುದಂತು ಉಪ್ಪೈನ ಪನ್ನಗ ಅವೇ ಖುಷಿ ಅದ ಎಂಕಲ್ ಟಿವಿ ನಿಗಲ ವ್ಲಾಗೆ ಬರ್ಪುಂಡು ನಮ್ಮ ಪನ್ನಗ ಒಂಥರ ಖುಷಿ ಆಪುಂಡು ಕೆಲವು ಇಂಚ ದೊಡ್ಡ ನಗಲು ಬಗ ಓಲಾಂಡ ಸಿಕ್ಕಿನ ಎಂಕಲ್ ಟಿವಿ ಬರ್ಪರ್ ನಿಗಲ್ ನಮ್ಮ ಪನ್ಪೆರತ ಅದಾಗ ಅಗಲ ಜೋಕ್ಲ ಆಕ್ಚುಲಿ ಸಬ್ಸ್ಕ್ರೈಬ್ ಮಾಡಿ ತಿಪ್ಪೇರು ಅಗಲ್ ಟಿವಿ ತೂ ಅಂಚೆನೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೆ ಎಂಕಲ ಸಪೋರ್ಟ್ ಮಾಡ್ದಿನ ಕಲಿ ಮಾತಿರಲ್ಲ ಅಯ್ಯ ನೀನು ನೀರುಳಿದಾರು ಅವಿಸೆತ್ ಮಗ ಬೊಕ್ಕ ಈರು ಪಾಡುವದೆ ಈರೆ ಪಾಡ್ಲೇವೆ ನೀರುಳಿದ ಚೂಲಿ ಸೇನೆ ಪಾಡೊಂದುಲ್ಲೆ ಏನು ಎಸ್ ಬೊಂಡಸ್ ಪುರ ಸಪೋರ್ಟ್ ಮಾಡ್ದಿನ ಗಲೆ ಪುರ ಮಸ್ತ್ ಥ್ಯಾಂಕ್ಸ್ ಎಸ್ ಅಂಚೆನೆ ಕೆಲ ವಿಡಿಯೋ ಪುರ ಇದ ಮುಟ್ಟ ತೂದು ಸಪೋರ್ಟ್ ಮಾಡ್ದಿನ ಗಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಬೊಕ್ಕ ಸಪೋರ್ಟ್ ಪಂಡ ಏನು ಪನ್ಪಿನ್ ಕೆಲವು ಸೈಡ್ ಬೇಜಾರ್ಲ ದುಪ್ಪುಂಡು ದೇ ಪಂಡ ಎಂಕಲ್ ಕೆಲವು ವಿಷಯ ಹೋಗು ಮಸ್ತ್ ಸಪೋರ್ಟ್ ಮಲ್ದುಪ್ಪು ಆಗಲ್ನ ಏನಲ್ಲ ಒಂಜಿ ಜೋಕುಲ್ನ ಕೃಷ್ಣ ವೇಷನ ಅತ್ ಏನಲ್ಲ ಒಂಜಿ ಪುರ ಬತ್ತಿತ್ತುಂಡ ಅದಾಗ ಅವೇನು ಎಂಕಲ್ ಶೇರ್ ಮಲ್ತದ ಅತ್ ಅವೇನು ಎಂಕಲ್ನ ಸ್ಟೇಟಸ್ ಪುರ ಪಾಡ್ದ ಎಂಕಲ್ನ ಗುರ್ತದಾಗಲ್ಡ ಅಂಡ ಎಂಕಲ್ನ ವಿಡಿಯೋಗು ಸಪೋರ್ಟ್ ಎಂಕಲ್ ಏರ್ ಮಲ್ಪೇರಿ ನಂದು ಏನದ ಅಗಲೇ ಒಂಚೂರು ಕಡಿಮೆ ಸಪೋರ್ಟ್ ಮಲ್ದಿನಕ್ಕ ಬರೋಂಡು ಅಂಚಿಂದ ಬರ್ತವನ ಬೇಜಾರು ಅಂಡಲ ಎಂಕಲ್ನಾಗಲ್ ಪಂದೇನದೇರು ಸಪೋರ್ಟ್ ಮಾಡಿನಾಗಲೇ ಏನ ಜಾನು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಬಕ್ಕ ಜಾಸ್ತಿ ಪಿದೈದಗಲವೇ ಜಾಸ್ತಿ ಎಂಕಲಿಗೆ ಸಪೋರ್ಟ್ ಸಿಕ್ಕೊಂದಿಪ್ಪುನು ಪಂಡ ಎಂಕಲ ದುಂಬು ಪರಿಚಯ ಪೂಜೆ ಆಗಲಿಗೆ ವಿಡಿಯೋ ತೂದೆ ಪರಿಚಯ ಅದು ಆನಿ ಅಲ್ಪನ್ನೆ ಅಂಚನೆ ಬತ್ತು ಪಾತಿರ್ನಾಗಲಿ ಜಾಸ್ತಿ ಸಪೋರ್ಟ್ ಕೊರ್ನಾಕ ತೋಜುಂಡು ಮಸ್ತ್ ಜನ ಅಲ್ಲೇರು ಬಕ್ಕ ಕಮೆಂಟ್ ಒಂದು ಪುರ ಮಲ್ಪನಾಗ ಮಸ್ತ್ ಜನ ಸಪೋರ್ಟ್ ಮಲ್ಪೇರು ಎಂಕಲ್ನಾಗಲ್ಲ ಅಂಡ ಎಂಕಲ್ ಏನು ಎಕ್ಸ್ಪೆಕ್ಟ್ ಇದ್ದು ಅಲ್ಲು ಎಕ್ಸ್ಪೆಕ್ಟೇಷನ್ ದಿವೇರೆ ಬಲ್ಲಿ ಬಂದ್ಪೇರು ಇಟ್ಲ ಅಂಚ ಆಂಡಲಂಜಿ ಅದು ಬಂಗ ಬಡ್ದು ಮಲ್ಪುನ ಕೆಲವು ವಿಡಿಯೋಗು ಎಕ್ಸ್ಪೆಕ್ಟೇಷನ್ ಇದುಪ್ಪ ಇಂಚ ಒಂಜಿ ಸಪೋರ್ಟ್ ಬರು ಮುಲ್ಪ ಜನ ಒಲ್ಲೇರು ಎಂಕಲ್ನಾಗಲು ಒಲ್ಲೇರು ಎಂಕಲ್ನ ಸಪೋರ್ಟ್ ಬರ್ಪುಂಡು ಬಂದು ಅಂಡ ಅಲ್ಪ ಸಪೋರ್ಟ್ ಬರೋದಿನ ಅದಕ್ಕೆ ಒಂಚೂರು ಬೇಜಾರು ಹಾಕೊಂಡು ಆಯ್ತಾ ಪಿರೋದ ಬಂಗ ಎಂಕಲಿ ಗೊತ್ತು ಬಕ್ಕ ಯೂಟ್ಯೂಬ್ ಮಲ್ಪುನಗಲಿಗೆ ಅಗಲಿ ಪುರ ಒಂಚೂರು ಅಂದ ಜಿಪ್ಪುಂಡು ಏನ ಏತ್ ಬಂಗ ಉಂಡು ಇಸೆ ಪನ್ನೆ ಸುಲಭ ಇಜ್ಜಿ ವಿಡಿಯೋ ಖಾಲಿ ಮಲ್ತದ ಪಾಡ್ನತ ಅವೇನದ ಕಂಚೆಪ್ಪುಂಡು ಅಂಡ ವಿಡಿಯೋ ಮಲ್ತದ ಅವೇನ್ ಕೂಡ ಎಡಿಟ್ ಮಲ್ತದ ಪಾಡೋಡಂಡ ಸುಮಾರ ಬಂಗ ಉಂಡು ಯೂಟ್ಯೂಬ್ ದ ಜರ್ನಿ ಎಂಚ ಪಂಡ ಮಸ್ತ್ ಜನ ಸ್ಟಾರ್ಟ್ ಮಲ್ತದ ಈಸಿ ಉಂಡತ ಪಂದ್ ಸ್ಟಾರ್ಟ್ ಮಲ್ದುಪ್ಪೇರು ಆಕ್ಚುಲಿ ಈಸಿ ಉಂಡು ಸ್ಟಾರ್ಟ್ ಮಲ್ತದ ಅವೇನು ಒಂಜಿ ಎಕ್ಸ್ಪೆಕ್ಟೇಷನ್ ದೀವಂದೆ ಪಂಡ ಕಾಸು ಬರ್ಪಿನ ಎಕ್ಸ್ಪೆಕ್ಟೇಷನ್ ದೀವಂದೆ ಮಲ್ತಂಡ ಈಸಿ ಉಂಡು ಒಂತೆ ಟೈಮ್ ಡೇ ಕಾಸು ಬರ್ಕೊಂದಿಜ್ಜತ ಒಂದು ಏನು ಅದೆಲ್ಲ ಖರ್ಚು ಮಾತ್ರ ಪಿನಿ ಪಂದೇನಿಂದ ಒಂದು ಇಸೆ ಎಂಕಲ್ ಏನೋ ಖರ್ಚು ಮಲ್ತೊಂದಿಲ್ಲ ಎಂಕಲಿ ತಿಂಡ್ರಿಗೋಸ್ಕರ ಮಲ್ತೊಂದಿಲ್ಲ ಅವೇನು ವಿಡಿಯೋ ಮಲ್ತು ಪಾಡೋದಿಲ್ಲ ಎಂಕಲಿಗೆ ಏನೋ ಇಷ್ಟ ಉಂಡು ಎಂಕಲ್ನ ಇಷ್ಟದ ಫೀಲ್ಡ್ ಯಾವ ಅದು ಆಂಡು ಇದೇ ಪಂಡ ಎಂಕಲ್ ದುಂಬುಡಿಂಚಿಲ ವಿಡಿಯೋಸ್ ಫೋಟೋಸ್ ದ ಪುರ ಒಂಚೂರು ಕ್ರೇಜ್ ಜಾಸ್ತಿ ಉಂಡು ಎಂಕ್ ಜಾನುಗ್ಲ ಸೊ ಎಂಕಲ್ನ ಅವು ಒಂಚೂರು ವೈಬ್ ಒಂಚೂರು ಮ್ಯಾಚ್ ಆಂಡು ಬೊಕ್ಕ ಪಾತೆರ್ರೆಗ್ ಬರ್ಪುಂಡ ಇಜ್ಜನ್ ಪಿನ ಒಂಜಿ ಕನ್ಫ್ಯೂಷನ್ ಇತ್ತುಂಡು ಇಸೆ ಒಂಜಿ ಸಾಧಾರಣ ಲೆವೆಲ್ ಇಜ್ಜ ಕಂಟಿನ್ಯೂಸ್ ಪಾತೆರ್ನಾತ್ ಒಂಜಿ ಕ್ಯಾಮರಾ ಫೇಸ್ ಮಲ್ಪುನಾತ್ ಅದ ಧೈರ್ಯ ಬರ್ತುಂಡು ಕಂಟಿನ್ಯೂಸ್ ಪಾತೆರ್ನಾತ್ ಬಕ್ಕ ಒಂಚೂರು ರೆಸಿಪಿದ ಬಗ್ಗೆ ಪನ್ಕ ಇಸೆ ಫಸ್ಟ್ ಬಟರ್ ಪಾಡ್ದು ಒಂಚೂರು ಪೂರ ಬೊಂಡಸ್ ಪಾಡ್ದು ಅವಿಸ ನನ್ನ ಫುಲ್ ನೀರ್ ಬುಡ್ದುದು ನೀರ್ ಆಜಿನ ಮುಟ್ಟ ನೆಟ್ಟೆ ಕುಕ್ಕ ಓಡು
ಅವೆಡ್ ಬಕ್ಕದ ಅವೆನ್ ಸಪರೇಟ್ ಗೆತ್ತದು ಇದು ಬಕ್ಕದ ನೆಕ್ಸ್ಟ್ ಪ್ರೊಸೆಸ್ ನನ್ನ ನೀರು ಆಜನ ಮುಟ್ಟ ಪಂಡ ಫುಲ್ಲು ನೀರು ಬುಡ್ದುದು ಒಂಜಿ 15 ನಿಮಿಷ ಆವಂದಿ ಇದು ಕ್ವಾಂಟಿಟಿ ಅದೇ ಒಂಚೂರು ಸಾಲ್ಟ್ ಪಾಡ್ಗ ಸಾಲ್ಟ್ಲ ಪೆಪ್ಪರ್ಲ ನಲ್ಲ ಟೇಸ್ಟಿ ಆಗ್ತದೆ ಆ ನೀರುಳ್ಳಿ ಚೀಲಿದಾರ್ದಿಲೇ ಭಯಂಕರ ಬೇಲೆ ನಿಗಲ್ ಮಾತ್ರ ಏಕಲ್ಲ ರೆಸಿಪಿನ ಇಂಚ ರಪಕ್ಕ ಏನಲ್ಲ ತೂದ್ ತೂದ್ ಮಲ್ಪುಗಾನೊಂದು ಅಂಚ ಇಜ್ಜಿ ಏಕಲ್ ರೆಸಿಪಿದ ಪುರ ಪಂಡ ಅಂಕಲ್ ಜಾಸ್ತಿ ಪಾತೆರ್ದು ಪುರ ಮಲ್ಪುವ ಅಂಚ ಒಂಚೂರು ಪಾತಿರೊಂದು ಅಂಚ ಡೀಟೇಲ್ಡ್ ರೆಸಿಪಿ ನಿರೆಗ್ ನಿಗಲೆಗ್ ಒಂದಿಟ್ಟು ಡಿಸ್ಕ್ರಿಪ್ಷನ್ ಬರೆದಿಪ್ಪೆ ತೂಲೆ ಪೆಪ್ಪರ್ ಪೌಡರ್ ಪಾಡು ಒಂಚೂರು ಪೆಪ್ಪರ್ ಎಡ್ಡೆ ಜೀವ ಅಂದಿ ಇಸೇತಿಯವ್ ಅಂದ ಬೊಕ್ಕ ಕೂಡ ಪಾಡ್ರಂಡ ಬಕ್ಕ ಕೂಡ ಪಾಡ್ರಂಡ ಆಕ್ಚುಲಿ ಒಂದೆರಡು ದುಂಬು ಅಲ್ಲಿ ಬೇತೆ ಏನೆಲ್ಲ ಕುಕಿಂಗ್ ಮಲ್ಪನಗ ಅವೇನ ತೂ ಒಂದಿತ್ತೆ ಹೆಂಗ್ ಗೊತ್ತಿತ್ತಂಡು ಈ ಟೈಪ್ದ ಮೊರಣಿಯವರ ಪ್ರಾನ್ಸ್ ಮಲ್ತಿನ ಇಂಚ ಸ್ಟೈಲ್ ಪ್ರಾನ್ಸ್ ಮಲ್ತುಪ್ಪನಗ ಯಾನ್ ಇತ್ತಜಿ ಅಲ್ಲಿ ಎಂಕ್ ಸರ್ಪ್ರೈಸ್ ಕೊರ್ಲೆಗೆ ಯಾನ್ ಬೇಲೆ ಎರ್ದು ಬನ್ನ ಮಲ್ತಿದ್ದಿತ್ತಲು ಸೊ ಅಂಚ ಒಂದು ರೆಸಿಪಿ ಎಂಚ ಬಂದ ಎಂಕ್ಲ ಗೊತ್ತಿದ್ದೆ ಅಂಚ ಕೈ ಕಟ್ಟದು ಸೊ ಇಂಚ ತೂ ಓಡಾಪು ನಾನು ನಮ್ಮ ಲಾಸ್ಟ್ ವಿಡಿಯೋ ಸೀತಾರಾಮ ಕಲ್ಯಾಣೋತ್ಸವದ ಐತೆಡ್ ಬಕ್ಕ ಮಸ್ತ್ ದಿನ ಉಂಟು ವಿಡಿಯೋದೆಲ್ಲ ಪಾರ್ದಜ ಐತೆಡ್ ಬಕ್ಕ ಚೂರು ಕೋಪಡಿತ್ತ ಒಂಜಿ ಮುಜಿನಾಲ್ದಿಂತ ಕೋಪ ಪುರ ಅದು ಈಸ ಪುರ ಸಮ ಅದು ವಿಡಿಯೋ ಮಾಡ್ತಿಲ್ಲ ವಿಡಿಯೋ ಮಾಡ್ಕೊಂಡು ಎಂಕಲ್ ರಾಜು ಅವು ಎಂಚದೆ ವಿಡಿಯೋ ಇಸೆ ನಿಗಲ್ ಇಸೆ ಎನ್ನುವರು ಮೊಗುಲು ವಿಡಿಯೋ ಮಾತ್ರ ಅತ್ತತ್ತು ಗಲಾಟೆ ಪಂಡ ಸಮ ಗಲಾಟೆ ಮಲ್ತೊಂಬ ಪೂರ ಕಿನ್ನ ಕಿನ್ನ ವಿಷಯಗೆ ಅಂಚು ಒಂಜಿ 2 ದಿನಟ್ಟು ಸಮ ಆಪುಂಡವು ಬೊಕ್ಕ ವಿಡಿಯೋ ಮಲ್ಪನ ಕೂಡ ಸಮ ಆಪ ಇಷ್ಟ ಇಂಟ್ರೆಸ್ಟ್ ದ ಫೀಲ್ಡ್ ಐನೈಟಸ್ಕರ ಐಕೋಸ್ಕರ ಸಮ ಆಪ ಇಸೆ ಒಂದಿನ ಖಾಲಿ ಅಲ್ಲ ಅಟಿಲ್ ಮಲ್ತು ಬೋನಸ್ ಮಲ್ತು ಬಲಸ್ನಂಡೆ ಅನ್ ಬರಿ ಟಿಂಚೋಸು ದುಪ್ಪುಜಿ ಮುಲ್ಪ ಇಸೆ ವಿಡಿಯೋಗೋಸ್ಕರ ಬತ್ತುಸುದಿನಿ ಒಂತರ ಬ್ಯಾದ ಟೈಮ್ ವರ ಹೆಲ್ಪ್ ಮಲ್ಪೇರ್ ಮನಸ್ಸಿತ್ತಂಡ ಇಜ್ಜಿಂಡ ಮನಸ್ಸಿದ್ದರೆ ಮಾಗ ಓಣಸಿದ್ದರೆ ದೀರ್ಘ ಉಂತ್ಲಿ ಅವು ಬಾಯ್ಲ್ ಅವ ಸೀತಾರಾಮ ಕಲ್ಯಾಣದೇನೋ ಪನ್ನೊಂದಿತ್ತ ಅವು ಮಲ್ತಿನ ಬಕ್ಕ ಬ್ಯಾತೆ ಒಲ್ಲ ವಿಡಿಯೋ ದಾಲ ಮಲ್ದಿಜ ಬಕ್ಕ ನಿಗೆಲ್ಲ ತೂದು ಪೆರೆ ಅವು ಸೀತಾರಾಮ ಕಲ್ಯಾಣೋತ್ಸವದ ಎಂಕಲ್ನ ವಿಡಿಯೋ ಮಸ್ತ್ ಜನ ತೂದ್ಲ ಸಪೋರ್ಟ್ ಲ ಮಲ್ದಾರೆ ಅಲ್ಪಲ ಮಸ್ತ್ ಜನ ರೆಕಗ್ನೈಸ್ ಲ ಮಲ್ದಾರೆ ಆಯ್ತಾ ಮೆರವಣಿಗೆದ ವಿಡಿಯೋ ದಾನಿಮಲ್ ಜರ ಅಂದು ಸುಮಾರು ಜನ ಕೇಂದಿರ್ತಾರೆ ಬೊಕ್ಕ ಐತೇರು ಬೊಕ್ಕ ಸೀತಾರಾಮ ಕಲ್ಯಾಣದ ಅಲ್ಪಲ ಅಂಚೆನೆ ಒಂದು ಜಡ್ಡೆ ಹೈ ಇನ್ಫ್ಲುಯೆನ್ಸ್ಡ್ ಒಂಜಿ ಉಲಾಯಿ ಪೋಪಿನ ಅವಕಾಶ ಸಿಕ್ಕದೆ ಯಾನ್ಲ ಶಿವಿನ್ಲ ಪಿದ ಹಿಡಿತದೆ ಪಂಡ ಏನ್ ಮಸ್ತ್ ಪಡ್ತು ಪಸಂದ್ ಕುಲ್ಲೇರಿ ಅಪ್ಪ ಅಲ್ಪ VIP ಸೀಟ್ ಸ್ವಲ್ಪ ಜಾನುಗೊಂಜಿ ಪೋಪಿನ ಒಂಜಿ ಅವಕಾಶ ಸಿಕ್ಕಂಡು ಅವೇಡ್ ಬೊಕ್ಕ ಎಂಕಲಿಗೆ ಸರ್ಪ್ರೈಸಿಂಗ್ ಏನೋ ಪಂಡ ಡ್ರೋನ್ ಶಾಟ್ಸ್ ಬಾರಿ ಪೊರ್ಲುದ ಡ್ರೋನ್ ಶಾಟ್ಸ್ ಸಿಕ್ಕದಿತ್ತಂಡು ಎಂಕಲ್ನ ಫಾರ್ ರಿಲೇಟಿವ್ ಪ್ರಥಮ ಮೀನ್ ಪನ್ಪಿನಾರು ಆರು ಎಂಕಲಿಗೆ ಬೋಡುಪುನ ಡ್ರೋನ್ ಶಾಟ್ಸ್ ಅರ್ನ ಬ್ಯಾಲೆ ಆಕ್ಚುಲಿ ಅವೇನು ಅಂಚ ಕೊರ್ಪು ಜೇರಿ ಇರಲ್ಲ ಆಗಲ್ನ ಫುಟೇಜ್ನ ಆಂಡಲ ಆರು ಎಂಕಲಿಗೆ ಕೊರಿಯರ್ ಎಂಕಲ್ನ ಲಾಗ್ ಪಾಡ್ಲೆ ಮಲ್ಲೆಜ್ಜಿಂದು ಸೊ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಗಲೆಗ್ಲ ಏನೆಲ್ಲ ಡ್ರೋನ್ ಶೂಟ್ಸ್ ಅಥವಾ ರೀಲ್ ಶೂಟ್ ಏನೆಲ್ಲ ನಿಗಲ್ ಗಾಡಿಗೆ ತೊನ್ನಗ ಆಯ್ತಾ ಡೆಲಿವರಿ ಆಪಿನ ವಿಡಿಯೋಸ್ ಒಂಜಿ ಎಫೆಕ್ಟಿವ್ ರೀತಿಡ್ ಬರ್ತ್ಡೇದ ಜೋಕ್ ಬರ್ತ್ಡೇ ನಿಗಲೆಗ್ಲ ಪೂರ ಬೋರ್ಡ್ ಅಂಡ ಕಾಂಟ್ಯಾಕ್ಟ್ ಮಲ್ಪ್ಲಿ ದಾಲ ಬರ್ಪುಂಡೆ ಮೂಲು ಬರೇನ ಅರ್ನ ಇನ್ಸ್ಟಾಗ್ರಾಮ್ ಐಡಿ ಬರ್ತುಪ್ಪುಂಡು ತೂಲೆ ಚೆಕ್ ಮಲ್ತದ ಬಕ್ಕ ನಿಗಲು ಬೋರ್ಡ್ ಅಂಡ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಯಾರೇನು ಬಕ್ಕ ಅವು ಡ್ರೋನ್ ದ ಶಾರ್ಟ್ಸ್ ದೊಟ್ಟುಡ್ಲ ಪಾಡ್ದೆ ಇನ್ಸ್ಟಾ ಐಡಿ ಅಂಚ ತೂದ್ಲೆ ತೂದು ಅರೆ ಕಾಂಟ್ಯಾಕ್ಟ್ ಆಲೆ ಏನಿ ಮಗ ಅಂಚ ಪಾಡ್ದೆ ಇಡಿ ನೀರು ಪಾಡ್ರೆ ಒಂದಿಲ್ಲ ಶಿವಿನ್ ಪಾತೇರಿ ಉಂಡು ಶಿವಿನಿಗ್ಲ ಪಾತೇರಿ ಗುಂಡಿಗೆ ಶಿವಿನ್ ಪಾತೇರ್ಲೆ ಮಗ ಏನೇ ಪನ್ ಪರ್ ಏನಲ್ಲ ಪಾತಿರ್ಲಿ ಸ್ಕೂಲ್ ದ ಪುರ ಅದಾಲ ಸ್ಟೋರಿ ಇತ್ತಂಡ ಪನ್ನೆ ಸ್ಕೂಲ್ ದ ಸ್ಟೋರಿ ಪನ್ನೆ ಈ ಪಾತಿರ್ಲೆಗೆ ಕಾತೊಂದಿಪ್ಪೇರ್ ಎಂಕಲಿಸಿ ಗಿಡ್ಡದ್ದು ತೂದಿಪ್ಪೇರ್ ಎಂಕಲ್ ಪಾತಿರ್ದು ಪ್ರಯೋಜನ ಇತ್ತು ಮಗ ಸ್ಕೂಲ್ ಹೋದಾಗ ಒಂದು ಜನ ಸಿಕ್ಕುದಿತ್ತೇನೋ ಪನ್ನೆ ಈ ಪನ್ನಮ್ಮ ಅಯ್ಯ ಇರೇ ಸಿಕ್ಕಿದೀನಿ ಅಮ್ಮಗ ಸಿಕ್ಕಿದೀನಿ ಇರೇಗ್ ಸಿಕ್ಕಿದೀನಿ ಪನ್ನೆ ಇರೆ ಪನ್ನೆ ಹಾ ತೆಲ್ಪೊಡ್ಚಿಯರ್ಲ ಇನಿಗೆಲ್ಲ ತೆಲ್ಪೊಡ್ಚಿಯವೆ ತೆಲ್ಪೊಡ್ಚ ಆಗಿಲ್ಲ ತೆಲ್ಪುಜೇರ ಪನ್ನೆ ಮಗ ಸ್ಕೂಲ್ ಪೋನಾಗ ಡ್ಯಾನ್ಸ್ ದ ಸ್ಟೋರಿ ಆ ಪನ್ನೆ ಡ್ಯಾನ್ಸ್ ದ ಸ್ಟೋರಿ ಪನ್ನೆ ಸ್ಕೂಲ್ ಹೋದಾಗ ಒಂದು ಡ್ಯಾನ್ಸ್ ಇತ್ತು ಸ್ಕೂಲ್ ಡೇ ವಾವ್ ಆ ಡ್ಯಾನ್ಸ್ ಇತ್ತು ನಾ ತೆಲ್ಪೆ ಓ ಚೂರ್ ತೆಲ್ತೆ ಸಾರಿ ಆ ಪನ್ನೆ
ತೆಲ್ಪೆರೆಚ್ ಏರ್ಲ ತೆಲ್ತೊಂದಿದ್ದೀರಾ ಪನ್ನೆ ಆತೇನೆ ಸ್ಕೂಲ್ ಪೋನ ಡ್ಯಾನ್ಸ್ ಇತ್ತು ಫಿನಿಶ್ ಇಲ್ಲಿಗೆ ಈ ಕತೆ ಮುಗೀತು ಶಾರ್ಟ್ ಸ್ಟೋರಿ ಆಯನ ಬ್ಯಾ ಮುಗಿ ಅಯ್ಯಗ್ ಮೂಡಿಪ್ಪೋಡ್ ಪಾತೇರಿಗೆ ಕೆಲವರ ಸಿಕ್ಕದು ಪಪ್ಪ ಇಕ್ ಮಲ್ಪ್ಲಿ ಮಗ ಪೂರ ಪನ್ನೆ ಪನ್ನೆ ಅನ್ನೊಂದು ಕೆಲಗ್ಲಿಂಚ ಪನ್ಪೇರು ಆಡ ಪಾತೇರ್ಪೇರು ಅಂಡ ಅದಾಗ ಪಾತಿರುಜಿ ಅದಾಗ ಮಸ್ತ್ ಜನ ಗೊತ್ತುಪ್ಪುಂಡು ಜೋಕುಲ್ನ ಮೂಡ್ ಗಳಿಗೆ ಕೊರ ಚೇಂಜ್ ಆವೊಂದಿಪ್ಪುಂಡು ಪಂದ್ ಅಂಡಲ ಕೆಲವೇರು ಎಂಕಲಿಗೆ ಬೇಜಾರು ದೂರ ಹೊಡಿತದು ಅಂಜಿ ಬತ್ತದು ಪಾತೆರೆ ಟ್ರೈ ಮಾಡ್ಕೊಂಡು ಆಯ್ ಒಂಚೂರು ಪಾತಿರುಜಿ ಏನ ಬುರ್ಜಿ ಹಂಗ ಬುರ್ಜಿ ಅಂಚ ಪುರ ಮಲ್ಪೆ ಆಗ್ಲಿ ಏನ ತಟ್ಟೆರೆ ಪುರ ಬತ್ತೆರಡ ಪಾಯನ್ ಪತ್ತೆರೆ ಅದಾಗ ಒಂಥರ ಬೇಜಾರಾಪುಂಡು ಶಾಗ್ಲ ಅಲ್ತರ್ದು ಪಾರ್ ಬೈದೇರ್ ಮಾರೆ ಒಂಬೇನೊಂಜಿ ತೂವೆರೆಗ್ ಅಂಚ ಪುರ ಎಲ್ಲ ಬೇಜಾರು ಮಾಡ್ತು ನಡ್ಚಿ ನನ್ನ ಅಂತೆ ಕಿನ್ನ ಏಜ್ 3 ವರ್ಷ ಆತೆ ಆಗ ನನ್ನ ಒಂಚೂರು ಮಲ್ಲಾಕಿನ ಆಗ್ಲ ಗೊತ್ತಾಪುಡು ಎಂಚ ಪಾತೆರೋಡು ಜನಕೊಳ್ಡೆ ಎಂಚ ಪಾತೆರೋಡು ಪುರ ಬಂದು ಮಸ್ತ್ ಕೊಟ್ಟಿಟ್ಟು ಪಾತಿರುವೆ ತೂದು ಪರಿಚಯ ಎತ್ತಿನ ಗಡ ಪುರ ಎಡ್ಡೆ ಪಾತಿರುವೆ ಗುರ್ತ ಪರಿಚಯ ಎತ್ತಿನ ಗಡ ಹೊಸ ಜನಕ್ಕೂ ಒಂಚೂರು ಬತ್ತಿನದಾಗ ಅತ್ತಾಯನ ಮೂಡಿ ಸಮ ಇತ್ತು ಜಿಡ ಈಗ ಸುಸ್ತ ಒಂದು ಉಪ್ಪುಂಡು ಗೊಬ್ಬೆರೆಗ್ ಬೋರ ಒಂದು ಉಪ್ಪುಂಡು ಅಂಚಿಂದ ಸಿಚುವೇಶನ್ ಪುರಪ್ಪನಾಗ ಒಂಚೂರು ಅದಾ ಚಿರ್ ಮಲ್ತೊಂದು ಪೇ ಉರಿಕಿಲಿಂದಕ್ಕ ಚಿರ್ ಬೊಕ್ಕ ಜೆಸ್ ನನ್ನ ನೆಕ್ಸ್ಟ್ ಟಾಪಿಕ್ ಒಂದು ಸ್ಯಾನ ಮುಟ್ಟ ಒಂಚೂರು ಪಾತಿರ್ಗ ನೆಕ್ಸ್ಟ್ ಟಾಪಿಕ್ ಏನಪ್ಪಂಡ ನೇಕಲ ಪಂಡರ್ನಾಥ ಭಜನಾ ಮಂದಿರದ ಯಾತ್ರೆ ಬರೋದುಂಡು ನನ್ನದ ಕಂಟಿನ್ಯೂಸ್ ವ್ಲಾಗ್ಸ್ ಪೂರ ಐತವೇ ಬರೊಂದು ಉಪ್ಪುಂಡು ಫಾಲೋ ಅಪ್ ಮಲ್ಪ್ಲೆ ನಿಗಲು ತೂಲೆ ಎಂಕಲ್ನ ಯಾತ್ರೆ ಇಂಚೊಪ್ಪುನಿ ಇಂದು ಈ ಸರ್ತಿ ಎಂಕಲ್ ವ್ಲಾಗ್ ದ ಮುಖಾಂತರ ತೋಜವ ಲಾಸ್ಟ್ ಇಯರ್ 10ನೇ ವರ್ಷದ ಯಾತ್ರೆಗೆ ಪೋತಿನಪಗ ಎಂಕಲ್ ಅವೇನು ಮಿನಿ ವ್ಲಾಗ್ ಮುಖಾಂತರ ತೋಜದಿತ್ತ ಫುಲ್ ಡಿಟೇಲ್ ಅದು ಅಂಡ ಬಾರಿ ಬಂಗಾದಿತ್ತಂಡ ಆ ಟೈಮ್ ಅವು ಇಡೀ ಒಂಜಿ ದಿನತ ಶೂಟ್ ಮಲ್ದಿನ ಅವೇನು 1.5 ನಿಮಿಷಡು ಪಟ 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 ಬಾಯ್ ಬಡ ಪಾತೆರ್ದು ಅವಿನ ಆತೇರ್ ಕುಲ್ಲಾರಿಗೆ ಒಂಚೂರು ಬಂಗ ಅಂಚ ಮಿನಿ ಬ್ಲಾಗ್ ಪೂರ ಬರ್ತಿನ ದಿವಸ ಫುಲ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ದ ಫುಲ್ ಬ್ಲಾಗ್ ಫುಲ್ ಡಿಟೇಲ್ಡ್ ಆದ ಇಂಚನೆ ಪೂರ ಒಪ್ಕೊಂಡು ತುಲೆ ಎಂಕಲ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇಲ್ಲ ಎಡ್ಡೆ ರೀತಿಡ್ ಬ್ಲಾಗ್ ಮಾಡ್ಕೊಂಡು ಬಂದು ಏಪ್ರಿಲ್ 5th ಯಾತ್ರೆ ಸ್ಟಾರ್ಟ್ ಐತೆ ದುಂಬು ನಮ್ಮ ಒಂಜಿ ಚಾಲೆಂಜ್ ಕೊಡ್ದಿತ್ತ ಯಾತ್ರೆದ ಮೀಟಿಂಗ್ ದ ಒಂಜಿ ಬ್ಲಾಗ್ ಉಂಡು ಅವೇ ನಾನು ನೆಕ್ ಲಿಂಕ್ ಮಲ್ಪುವೆ ಐಟ್ ಕೂಲಿ ಐಟ್ ಒಂತ್ಲೆ ಮಗ ಒಂತ್ಲೆ ದುಂಪುರ ಗೊತ್ತಿತ್ತು ಜವ ಲಿಂಕ್ ಮಲ್ಪು ಬಾರಿ ಕಲ್ದಲ್ ಅವು ವಿಡಿಯೋ ನಾನು ಲಿಂಕ್ ಮಲ್ಪುವೆ ಆ ವಿಡಿಯೋಡು ಎಂಕಲ್ ಕೇಂದಿತ್ತ ಎಂಕಲ ಒಂಜಿ ಪಿಗ್ಗಿ ಬ್ಯಾಂಕ್ ಇತ್ತುಂಡು ಐಟ್ ಏತ್ ಕಾಸ್ ಎಕ್ಸಾಕ್ಟ್ ಇಯರ್ ಪನ್ಪೇರ್ ಅಗಲೆಗ್ ಒಂಜಿ ಯಾತ್ರೆ ಪೋಯಿನಲ್ಪ ನಮೇನಲ್ಲ ಗಿಫ್ಟ್ ಬಸೊಂಬ ಎಕ್ಸಾಕ್ಟ್ ಮಾತ್ರ ಅತ್ತು ನಿಯರೆಸ್ಟ್ ಎಕ್ಸಾಕ್ಟ್ ಇದ್ರೆ ನಿಯರೆಸ್ಟ್ ಇಸ ಒಂಜಿ 50,000 ಇಟ್ಟಿತ್ತು ಪಂದೆನ್ಗ ಏರ ಒಂಜಿ 49,000 ಪಂತಿನ ಅಗಲಿತ್ತುಂಡ ಅಗಲ್ ನಿಯರೆಸ್ಟ್ ಆದಿತ್ತುಂಡ ಅಗಲೆಗ್ ಪ್ರೈಸ್ ಒಂಜಿ ಪ್ರೈಸ್ ಎರೆಗ್ಲ ಒರಿಯನ್ ವಿನ್ನರ್ ಇಸ ಆಲ್ರೆಡಿ ಒಂಜಿ ಜನ ಪಂತಿನ ಆಲ್ಮೋಸ್ಟ್ ನಿಯರೆಸ್ಟ್ ಉಂಡು ನನ್ನಲ್ಲ ಇಸ ನಿಗಲೆಗ್ಲ ಚಾನ್ಸ್ ಉಂಡು ಇತ ಅವೇ ವಿಡಿಯೋಗ್ ಹೋದು ಅಲ್ಲಿ ಒಲ್ಲು ಮೂಲ್ ಬರ್ಪುಂಡ ಅವೇ ವಿಡಿಯೋ ಹೋದು ಕಮೆಂಟ್ ಪಾಡ್ಲಿ ಏತ್ ಇತ್ತುಂಡು ಗೆಸ್ ಮಲ್ಪ್ಲೆ ಸೊ ಅದಾಗ ನಿಗಲ್ ಆರ್ ಏರ್ ಆಲ್ರೆಡಿ ಪಂತಿನಾರು ಒಲ್ಲೇರ್ ನಿಯರೆಸ್ಟ್ ಅವೇರ್ದುಲ ನಿಯರೆಸ್ಟ್ ಬತ್ತಡ ಅತ್ತ ಎಕ್ಸಾಕ್ಟ್ ಅವೇ ಪಂಡಡ ನಿಗಲೆಗ್ ಹಾಪುಂಡು ಮಲ್ಲದಲ ಪ್ರೈಸ್ ಹತ್ತದಲ್ಲ ಒಂಜಿ ಎಂಕಲ್ ಪೋತಿನ ಪ್ಲೇಸ್ ದ ನೆನಪುಗೆ ಏನಲ್ಲ ಒಂಜಿ ಪಸಂಬರ್ ಪಾಲ್ತ ಪ್ಲೇಸ್ ದ ಬಕ್ಕವೆನ್ ಕೊರ್ನಗೆಲ್ಲ ಅವೇನು ವ್ಲಾಗ್ ಯಾಪಂಡಲ ಒಂಜಿ ದಿನ ಆತ ಎರೆ ಕೊರಿಯನ್ ಒಂದ್ಲ ತೋಜವ ಅಗಲೆ ವ್ಲಾಗ್ ಬರ್ರಿ ಸ್ಟೇಜ್ ತೋಜರೆ ಕಾಪುಜಿ ಕೆಲವಗಲು ಒಂಥರ ಕ್ಯಾಮರಾ ಶೈ ಉಪ್ಪುವೆರು ವ್ಲಾಗ್ ಬರ್ತೀನಿ ಅದ ಪುದರ್ ಪನ್ಪ ಎರೆ ಕೊರಿನಿ ಅಂಚ ಬಟ್ ಕನ್ನಿಂಗ್ ಅಂತ ಮಲ್ಪುಜ ಕೊರ್ಪ ಬಂದು ಕೊರಂದೆ ಅಂತ ಕುಲಜ ಏನಂಡಲ ಒಂಜಿ ಕಿನ್ನ ಎಂಕಲ್ ಪೋತಿ ಅವಿನ್ ಗೆತೊಮ್ಮಿನಲ್ಲ ತೋಜವ ಗೆತೊಂಬ ಅವೇನ್ ಗೆತೊಂಬ ಅವೇಡ್ ದುಂಬು ಫಸ್ಟ್ ದ ದಿನದ ಯಾತ್ರೆದ ಇಟ್ಟು ಅನೌನ್ಸ್ ಮಲ್ಪ ಏರ್ ವಿನ್ನರ್ ಇಸ ನಿಗಲಿಗೆ ಇಸ ಚಾನ್ಸ್ ಉಂಡು ಪೋದ್ರ ಪರಪ ವಿಡಿಯೋ ತೂದು ಕಮೆಂಟ್ ಮಲ್ಪ್ಲೆ ಎಂಕಲ್ ಯಾತ್ರೆದ ಆಲ್ಮೋಸ್ಟ್ ಫೀಸ್ ಐಟೆ ಕಟ್ಟಿದೀನಿ ಅವೇನ್ ಸೇವ್ ಮಲ್ದಿನ ಕಾಸಡೆ ಕಟ್ಟಿದೀನಿ ಮಸ್ತ್ ಆವಡಿತ್ತುಂಡು ಪಂಡ ಈ ಸರ್ತಿ ಯಾತ್ರೆ ಎಲ್ಲ ಒಂತೆ ಕಮ್ಮಿ ಬಜೆಟ್ ದಾತುಂಡು ದೇ ಪಂಡ ಸೌತ್ ಇಂಡಿಯಾಕ್ ಪೋಂದಿಲ್ಲ ಈ ವರ್ಷ ನಾರ್ತ್ ಸೈಡ್ಗ್ ಪೋಂದಿತ್ತ ಈ ಸರ್ತಿ ಮಾತ್ರ ಒಂಚೂರು ಸೌತ್ ಪೋಂದುಂಡು ಮಸ್ತ್ ವರ್ಷ 7 ವರ್ಷದ ಬೊಕ್ಕ ಸೌತ್ ಕೂಡ ಒಂಜಿ ಟೂರ್ ಆವೊಂದುಂಡು ಸೌತ್ ಮಸ್ತ್ ಇಂಪ್ರೂವ್ ಆತುಂಡು ಇತ್ತೆ ಒಂಜಿ 4-5 ವರ್ಷ ಡಿಂಚಿ ಅಂಚದು ಸೌತ್ ಗುಲ ಪೋಯಿ ಪಂದಾಂಡು ಎಂಕಲಿಗ್ಲ ಒಂಚೂರು ಬಜೆಟ್ ಒಂಚೂರು ಕಮ್ಮಿ ಏನಾಯ್ತು ಎಂಕಲ್ಲ ಪೋರೆಗ್ ಪಿದಾಡ್ದ ಸೊ ಅವು ಪ್ಲೇಸ್ಡ್ ಒಂಜಿ ಪೊರ್ಲದ ಗಿಫ್ಟ್ ಪಸಂದ್ ಬರ್ಪ
ಅಂಡೆ ಬೇಯ್ತಂಡೆ ಪರಿಮಳ ಬರೋದುಂಡು ಅರೋಮಾ ಬಂಡಸೆಲ್ಲ ಆಗತ್ತ ಪರಿಮಳ ಇದು ಅವ್ ಕೈ ಪಾಡೊಂದು ಕೊಡ್ಚಿ ಅದಾಗ ಬೇಪುಜ ಅಲೋಮಾ ಹೋಗಿ ಅಲ್ಲೋಮ ಎಸ್ ಇಸೆ ನನ್ನ ರೆಸಿಪಿ ಟೈಮ್ ಅತ್ತು ಪಾತೇರ್ನ ಪುರ ನನ್ನಲ್ಲ ಉಂಡು ನೆಕ್ಸ್ಟ್ ದೈಸೆ ಒಂದು ಬಾಯ್ಲ್ ಪುರ ಆದ ಹಾಕೇನೆ ಸೈಡ್ ದೀದ್ ಹಾಕೇನೆ ನೆಕ್ಸ್ಟ್ ದ ರೆಸಿಪಿ ನೀಟ್ ಅದು ತೋಜವ ಏನ ಮಲ್ಪು ನಾನೊಂದು ಪಾತಿರ್ ದಾಂಡತಿ ಇದೆಲ್ಲ ಪಾತಿರ್ಂಡಿ ಮಗ ಶಿವಿಗೆ ಎಸ್ ಎನ್ ಟಿ ಶರ್ಟ್ ತೂಲಿ ಒಂದು ಕೆಲವೊಂದು ಹೊಸ ಬ್ರ್ಯಾಂಡ್ SNR ಏನೇ ಪಂಡ ಶಿವಿನ್ ನಿಖಿಲ್ ರಾಜ್ ಪಾಪ ಜಾನನಪ್ಪ ಧರಿಚ್ ಒಲ್ಲ ಇತ್ತನದ ಒಲೊಂದು ಒಂದು ಒಂದು ಯಾರು ಸ್ಟಿಚ್ ಮಾಡ್ದೀನಿ ಎನ್ನದ ಡಿಟೊಂಜಿ ಶೇಡಿಂಗ್ ಉಪ್ಪುನ ಅವು ಆಲ್ಗೆ ಜಿಗೆ ಶಿವಿನ್ ಒಂದು ನಮ್ಮ ಬ್ರ್ಯಾಂಡ್ ಒಂದು ಟಿ ಶರ್ಟ್ಸ್ ಪೂರ ಬೋರ್ಡ್ ಅಂಡ್ ಕಲೆ ಕಾನ್ಫಿಡೆನ್ಸ್ ಅವಮ್ಮ ಒಂದು ಶಿವಿಲು ಪಕ್ಕಡೆ ಬಕ ಕಾಪಿರೇಟ್ ಮಾಡ್ರಲ್ಲ ಒಂದು ಮರಿಯಾರ ನಾವು ಅದಾನೆ ಅಂತ ಗೊತ್ತಜ್ಜಿ ಯಾಕಂದ್ರೆ ಹೆಜ್ಜೆ ಒಂದು ಅಚಾನಕ್ ಹೊಜ್ಜಿ ಗೆತ್ತೋಗಿನ ಟಿ ಶರ್ಟ್ SNR ಬರೀತೀನಿ ಒಂದು ಎಸ್ ಬೊಂಡಸ್ ರೆಡಿ ಬರ್ತಂಡು ನೀರು ಪೂರ ಆಜಿದು ಆಲ್ಮೋಸ್ಟ್ ತೂವಲಿ ಅಕ್ಕಡೆದ ಕ್ವಾಂಟಿಟಿ ಏನಿತ್ತು ಫುಲ್ ಇತ್ತು ನೀಸ ತೂವಲಿ ನಾನು ಮೂಲೆ ಕೂದೊಂದು ತಿಂತು ಜನ ಅದೆಲ್ಲ ಕ್ವಾಂಟಿಟಿ ಫುಲ್ ಕಮ್ಮಿ ಆತಂದು ಶಿಂಕ್ ಆದದು ನಾನು ಇಂಚಿಡು ನೀರುಳ್ಳಿಲ್ಲ ಪೂರ ಕೊಚ್ಚು ದೀತೇರು ಯಾಕಲ್ಲ ನೀರುಳ್ಳಿ ಚೂಲಿಗೆ ಎತ್ತಿನ ಈ ಬೋರಾ ಪುಡ ಒಂದು ಹಂಚಿ ಹೋಯ್ ಒಲೆ ಹೋಯ್ ನಿಕ್ಕಿ ನಾನು ಒಂದು ಫೈನ್ ಚಾಪ್ ಅವಳು ಅಂದೆ ಫೈನ್ ಅಲ್ಲಿ ಚಾಕುಂಡು ಒಂಚೂರು ಚಾಪ್ ಮಲ್ಪಲಿ ಯಾನಿಜ್ಜಿ ಶಕ್ತು ಚಂದುಂಡಿ ನಾನಲ್ಲ ಚೂರು ನೀರುಂಡು ಒಂದು ಪೂರ ಫುಲ್ ಆಚೋಡು ನೀರು ಪೂರ ಆಲ್ಮೋಸ್ಟ್ ಆಜಿದಾಂಡ್ ಫಸ್ಟ್ ಡಿಂಚು ಮಾಡ್ಬೇಕು ಕೂಡ ಫಸ್ಟ್ ಬೊಂಡ ಪೂರ ಕ್ಲೀನ್ ಮಲ್ತದ ಹಾಕಿನೆ ಇನ್ನೇನು ಬಟರ್ನ ಪಾಡ್ದು ಬಟರ್ಡ್ ಒಂಚೂರು ಕುಕ್ ಮಲ್ತದು ಒಂದೈತೆ ನೀರು ಪೂರ ಆಜಿದ ಹಾಕಿನೆ ಸಪ್ರೇಟ್ ಗೆತ್ತಿ ಹೋದು ಪೆಪ್ಪರ್ಲ ಸಾಲ್ಟ್ಲ ಪಾಡ್ದೆ ಚೂರು ಟೇಸ್ಟಿಗೆ ಪಾಡಂದೆ ಹಂಚನೆ ನೀರಾಜನ ಮುಟ್ಟ ಬೈಪದು ಇತ್ತೆ ಬೇಯ್ತೀನಿ ಬಕ್ಕ ಸಪ್ರೇಟ್ ಒಂದು ಬಾಜನ ಗೆತ್ತಿ ಒಂದು ನೆಕ್ಸ್ಟ್ ಪ್ರೊಸೀಜರ್ ಒಂದು 8 ವಾರ ಆಯ್ತಾ ಎಸ್ ಬಟರ್ ಮೆಲ್ಟ್ ಆಪಿನ ತೂವಲಿ ಆ ಕಡೆ ತೋಜದ ತೂವನ ಖುಷಿ ಆಗ್ಬಿಡದೆ ಫಸ್ಟ್ ಬಟರ್ ಪಾಡ್ದು ಅವನ್ ಪುರ ತೂವನ ಬಡವ ಜಾಸ್ತಿ ಹಾಕೊಂಡು ಫುಲ್ ಮೆಲ್ಟ್ ಆವಾಡೋರ ಮೆಲ್ಟ್ ಹಾಕೇನೆ ನೆಕ್ಸ್ಟ್ ಫೈನ್ ಚಾಪ್ ಮಲ್ದಿನ ಗಾರ್ಲಿಕ್ ಪೂರ ಮಿಕ್ಕಿನ ಕಡೆ ಕ್ಲೀನ್ ಮಲ್ತದ ಪೂರ ಚಾಪ್ ಮಲ್ತದ ಈತೇರು ಯಾರು ಏನೋ ಮಲ್ತದ ಗಾಯ ಪೊಟ್ಟಸ್ ಕ್ಲೀನ್ ಮಾಡ್ಕೊಂಡಿದ್ದೆ ಅಲ್ಲಿ ಉಂತೆಲ್ಲ ಬಿಡ್ಬೋದು ನೀರುಳ್ಳಿ ಕೂಡ ಫೈನ್ ಚಾಪ್ ಆತಜಿ ಫೈನ್ ಚಾಪ್ ಮಲ್ಪೇರಿ ಇಜಿಂದ ಬಳಸು ಜೋಲು ತಿಂಡ್ರೆ ಕೊರ್ಪು ಅಂಚದ ಒಂಚೂರು ಇಂಚಿನ ಪುರ ಒಂಚೂರು ಕಾಲ ಪ್ರಮಾಣ ಕೂಡ ಹಾಕೋಣ ಅದೆಲ್ಲ ಗೊತ್ತಾಗ್ತು ನನಗೆ ನೀರು ತಿಂದ್ರೆ ಅದು ತಿಂಡ್ರೆ ಕೊಡ್ಜೋಲ್ಡಲ್ಲ ಒಯ್ತಿಗೆ ಅದೊಂದು ತಿಂತಿನ ಜನ ಪಾಪತ್ತೆ ನಾನೊಂದು ಫೈನ್ ಚಾಪ್ ಮಲ್ಪೇರಿ ಉಂಟು ಏನು ಆಜೆ ಚಿಲ್ಲಿ ಬಟರ್ ಗಾರ್ಲಿಕ್ ಮಾತ್ರ ಪುರಜಿ ಒಬ್ಬರುಂಡ ಇಲ್ಲಿ ಬರ್ಚದ ಹಂಗೆ ಫಸ್ಟ್ ಬಂದು ಒಂದು ಪೂರ ಕಟ್ ಮಾಡ್ತಾ ಇರ್ಬೇಕು ಕೂಡಲ್ಲ ಕಿನ್ನ ಬಂದಾಗ ಕಿನ್ನ ಬಂದ ಒಂದು ಪಾಟ ಇದೆಯಾ ಆಯ್ತಾ ಸ್ಪ್ರಿಂಗ್ ಆನಿಯನ್ ಇದೆಯಾ ಎಂತ ಸ್ಪ್ರಿಂಗ್ ಆನಿಯನ್
have flavor ಬಕ್ಕ ತೂವೇರೆ ಒಂಚೂರು ಕೊಡ್ಲು ರೌಂಡ್ ಕಟ್ ಮಾಡ್ತೀನಿ ಇಲ್ಲಕ್ಕ ರೌಂಡ್ ಕೊಡ್ಲು ಮುಂದೆ ಪಾಡ್ರೆ spring onions ಪಕ್ಕ ಚಾಪ್ ಮಾಡಿದ ಚಿಲ್ಲೀಸ್ ಇಂಗ್ರೀಡಿಯಂಟ್ ಏನಪ್ಪ ಪೈತಲ್ ಬದಲಿ ಆ್ಯಕ್ಚುಲಿ ಈತೆ ಬೋಡಿ ಪುಣ್ಣ ಇಂಗ್ರೀಡಿಯೆಂಟ್ಸ್ ಆನಿಯನ್ ಗಾರ್ಲಿಕ್ ಸ್ಪ್ರಿಂಗ್ ಆನಿಯನ್ ಚಿಲ್ಲಿ ಒಂದು ಪಾಡ್ದು ಹಾಕೇನೆ ನೆಕ್ಸ್ಟ್ ಮೊಂಡಸ್ ಪಾಡೋಡು ಕ್ರೀಮ್ ಮಲ್ತದ ಬೊಕ್ಕ ಮೊಂಡಸ ಅದ ಕರೆಕ್ಟ್ ಎಸ್ ಉಂಡಿದ್ದು ಹಾಕೇನೆ ಮೊಂಡಸ್ ಪಾಡ್ದು ಫ್ರೆಶ್ ಕ್ರೀಮ್ ಪಾಡೋಡು ಬಕ್ಕ ಪೆಪ್ಪರ್ ಸಾಲ್ಟ್ ಅಡಿಗೆ ರೆಸಿಪಿ ಕಂಪ್ಲೀಟ್ ಬೇಗ ಸ್ಮೆಲ್ ಬಡ ಜೋರ ನನಗೆ ಊಟ ಶುಂಠ ಸ್ಮೆಲ್ ವಿಕ್ಕಿಗೆ ಪೇಷನ್ಸ್ ಇದ್ದೆ ಅಂಚನೆ ಪಾಡುತ್ತೆ ಗೊತ್ತು ಮಿಕ್ಕಿ ಪೇಷನ್ಸ್ ಇಜ್ಜೈಸೆ ನಿಕ್ಕು ಪೆಜ್ಜರೆ ಬಂಗಾಯ ನೆಕ್ ದೊರ್ತಿನೆ ಬಡ ಒಂದುಂಟು ಎಂಕ್ಲ ಒಂಚೂರು ಸಾಲ್ಟ್ ಪಾಡ ವಾವ್ ಆ್ಯಕ್ಚುಲಿ ಕೆಲವು ರೆಸಿಪಿ ಈತೆ ಫ್ರೆಶ್ ಕ್ರೀಮ್ ಪಾಡು ಜೇದು ಈತೇನೆ ಬಟರ್ ಗಾರ್ಲಿಕ್ ಮಲ್ತು ಉಡ್ತೆ ಎಂಕಲ್ ಫ್ರೆಶ್ ಕ್ರೀಮ್ ಪಾಡುವ ಏನಕ್ಕೆ ಪಂಡ ಎಂಕಲ್ ಇಷ್ಟ ಪೆಪ್ಪರ್ ಪೌಡರ್ ಎಕ್ಕಡೆ ಸುಮಾರು ಪಾಡ್ತಾ ಒಂಚೂರು ಕಮ್ಮಿ ಪಾಡ್ತು ಮತ್ತು ಲಾಸ್ಟಿಗೆ ಟೇಸ್ಟ್ ಪಾಡ್ತ ಕೂಡಾಂಡ ರುಚಿಗೆ ತಕ್ಕಷ್ಟು ಉಪ್ಪು ಪನ್ನೋಡು ಸಾಲ್ಟ್ ಲಾಸ್ಟಿಗೆ ಟೇಸ್ಟ್ ಪಾಡ್ತ ಕುಕ್ಕಿಂಗ್ ವಿದೌಟ್ ಫೈರ್ ದ ಅಂಡರ್ ಬರ್ಪುಣ ಒಂದು ವಿದೌಟ್ ಫೈರ್ ಅದೇ ಫೈರ್ ಉಂಡು ನೆಟ್ಟು ಕಾಯಿಲ್ ಬರ್ನದ ತಾವು ಸ್ಲೋಲಿ ಒಂದೆಂಕಲ ಕುಕಿಂಗ್ ವಿದೌಟ್ ಫೈರ್ Pardon, fresh cream. Yes. Most awaited moment. Shake well before use. Wow, looks so yummy. Enjoy. Udule. Delicious. Yes, fresh cream pura paardand. Wow, ಖುಷಿ ಆಗುತ್ತದೆ. Yes, ಉಪ್ಪು ಪೆಪ್ಪರ್ ಪೂರ ಪಾಡ್ದು ಒಂಚೂರು ಟೇಸ್ಟ್ ಪೂರ ಕುದ್ದು ಎಡ್ಡೆ ತಂದು ಲಾಸ್ಟ್ಗೆ ವಾ ಫೈನ್ ಜಾಬ್ ಮಲ್ಪೇರಂತೆ ಕೊತ್ತಂಬರಿ ಅರ್ಜೆಂಟ್ ಬಕ್ಕ ಸ್ಪ್ರಿಂಗ್ ಆನಿಯನ್ ಲಂಚ್ ಅರ್ನ ಮಾನೆ ತೂರ ಅವನಿದ್ದೆ ಅಂತ ಸೈಡ್ ಬರದಿರೆ ಪಸತ್ತದು 4 ತಿಂಗಳಾಂಡು ನನ್ನೆಲ್ಲ ಬಾರ್ದು ಜುಂದು ಬರದಿರೆ ಕುಕ್ಕಿಂಗ್ ವಿಡಿಯೋಸ್ ಮಲ್ಪಡೋದೊಂದು ಜಾತ್ರೆಗೆ ತಂದಿನ 50 ರೂಪಾಯಿದ ಬರದಿರೆ
ಇಕ್ಕಿಗೆ ಒಂತಯ್ಯವತ್ತ ನಾನು ತಿನ್ಬೋದು. కొంచెం గార్నిష్ మల్పొడి ಶಿವಿ ಬಟರ್ ಗಾರ್ಲಿಕ್ ರೆಡಿ. ಶಿವಿ ಏನು ಎಂಚಾತು ಸೂಪರ್ ವರ್ಡ್ಸ್ ಇಜ್ಜ ನಿಕ್ಕಿ ಏನ ತಿನ್ಪಿನೈಟ್ ಎಲ್ಲೇರು ಟೇಸ್ಟ್ ಅಂದಾಜ ಒಂದಿದ್ದು ರಿವ್ಯೂ ಬನ್ನಿ ಅದು ಅಂದಾಜ ಒಂದಿದ್ದು ರುಚಿ ಸಿಗೊಂದಿದ್ದು ಅರೆಗ್ ತಿನ್ಪಿನ ಸ್ಟಾಪ್ ಮಲ್ಪೆರಿಗೆ ಒಂದಿಜ್ಜಿ ಆತ ಎಡ್ಡೆ ಆತುಂಡು ಎಡ್ಡೆ ಆತನ ಅದೇ ಶಿವಿನ ಗೊಂಜಿ ಕೊರ್ಲಿ ಇದ ಮುಟ್ಟ ಮಲ್ಲಿನ ಬಟರ್ ಗಾರ್ಲಿಕ್ ಒಂದು ದಿ ಬೆಸ್ಟ್. ಎಸ್ ಶಿವಿ ಒಂದು ವಿಡಿಯೋ ಅಯ್ಯೋ ಬಾಯ್ಡ್ತಿಲ್ಲ ಪನ್ನೆ ಮಗ ಶಿವಿ ಪನ್ನೆ ಒಂದು ವಿಡಿಯೋ ಇಷ್ಟ ಅಂಡ ಅಯ್ಯಯ್ಯೋ ಬಾಯ್ ನಿಲ್ಕೊಂಡು ಎಸ್ ಯಾರೇ ಪನ್ಪ ರೈಟ್. ಎಸ್ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಹೇಳಲು ಬನ್ನಿ. ಸಿಪ್ಪಿನೈಟ್ ಬಿಸಿ ನಾನು ಎಲ್ಲ ಪಾಡೋದು ತಿನ್ಪೆ ಒಂದಿದೆ